ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಎಂಚೋಳ ಮಾತೆಲ್ಲ ತುಲೆ ಏನೊಂಜಿ ವಿಷಯ ಮನ್ಪೆ ನಮ್ಮನ ಒವ್ವೇ ಒಂಜಿ ಎಡ್ಡೆ ಕೆಲಸ ಉಂಡದ ನಮ್ಮನ ಅಪ್ಪಮ್ಮೆ ಸಿಕ್ಕಾಪಟ್ಟೆ ಖುಷಿ ಪಡೆಪ್ಪನಂಚಿನ ಕೆಲಸ ಮಲ್ಪಡು ನಮ್ಮ ಯಾನು ನಿಗ್ಲೆಂಜಿ ಉದಾಹರಣೆ ಅನ್ಪೆ ಪಂಡ ಎಂಕ್ಲ ಇಲ್ಲಲ್ಲ ಉಂಡದ ಎಂಕ್ಲ ಇಲ್ಲು ಪೂರ ಒಂಜಿ ಸೋಗೆದ ಇಲ್ಲುತ್ತಿನ ದುಂಬು ಐದುಕ್ಕ ಪೊಪ್ಪದಾನೆ ಮಂತ್ರದ ಐನ ಪಕ್ಕಡೆ ಒಂಜಿ ಎಲ್ಲಿ ಒಂಜಿ ಕೊಟ್ಟೆದಂಜಿನ ಕಟ್ಟಿಯರು ಐಕ್ ಕರೆಂಟ್ ವ್ಯವಸ್ಥೆ ಇಜ್ಜಿನಂಡು ಐನ ಎಂಕಳ ದಾನೆ ಮಂತಂದಂಡ ಏನು ಪೂರ ಬೇಳೆ ಗುರ ಪೋದು ಚೂರು ಪೈಸೆ ಪೂರ ಸಂಗ್ರಹ ಮಲ್ತದು ಅಣ್ಣೆ ಮುಖ ಅಕ್ಕೆ ಮೆಗ್ಗಿನಕ್ಲಿ ಮಾತೆಲ್ಲ ಸೇರ್ತು ವಯರಿಂಗ್ ಗುರ ಮಲ್ತದು ಐಕೆ ಕರೆಂಟ್ದ ವ್ಯವಸ್ಥೆ ಮಲ್ತ ಆತು ಪೊರ್ತನಂಗೆ ಪೊಪ್ಪಗ ಮಸ್ತ್ ಖುಷಿ ಆದು ಒಂಜಿ ತಾರ ಐದು ನರಿತೇರಿ ದಂಡ ಹೆಣ್ಣ ಜೋಕ್ಲು ಹೆಡ್ಡೆ ಕೆಲಸ ಮಲ್ತಾನ ಪಂಡ ಆ ಒಂಜಿ ಅಗ್ಲೆ ಮಲ್ಪೆರ ಆವನ್ನೇನು ನಮ್ಮ ಮಲ್ತದ ಅಪ್ಪ ಆಗಲೇ ಮಸ್ತ್ ಖುಷಿ ಅಂಡು ಐದು ಬುಕ್ ಎಂಚಂದ ಪಂಡ ಪ್ರತಿ ಒಂಜಿ ಸಾಮಲ್ಲ ಯಾನು ಕೊಂತೆ ಪಂಡ ಒಂಜಿ ಟಿ ವಿ ಕೊಂತೆ ಐದು ಬುಕ್ ಎಂಚಂದ ಪಂಡ ಇಲ್ಲಡೆಗೆ ಬೋಡಪ್ಪನ ಅಂಚನ ಕೆಲವು ಐದು ಪೂರ ಮಲ್ತು ಒಂದು ಬತ್ತೆ ಈ ವಿಷಯ ದಾಯ ಪಂಡೆಂದು ಪಂಡ ನಮ್ಮನ್ನ ಪೊಪ್ಪಮ್ಮನ ನಮ್ಮ ಏತ್ ಖುಷಿ ಇಟ್ಟು ದಿಡ್ಪಣ ಆತು ನಮಗೂ ಪ್ಲಸ್ ಪಾಯಿಂಟ್ ನಮಗೂ ತಿಕ್ಕೊಂಡು ಮತ್ತು ಮುರಾಣಿ ತುಲೆ ಯಾನೊಂಜಿ ನ್ಯೂಸ್ ತೂಯೆ ಅಪ್ಪಗ ಎಂಚ ಅಂದ್ಪಂಡ ಈ ನಮ್ಮನ ಕೈತಾಳದ ಪುತ್ತೂರು ಮನ್ಪುನಲ್ಪ ಒಂಜಿ ಜಾಗೆಡೆ ಒಂಜಿ ಎಲ್ಲೆಲ್ಲೆ ರಡ್ಡು ಜೋಕ್ಲು ಪಂಡ ಒಂಜಿ ಆನ್ಲ ಒಂಜಿ ಪೊಣ್ಣುಲ ಲವ್ ಮಲ್ತದು ಪೊಣ್ಣು ಪ್ರೆಗ್ನೆಂಟ್ ಆದು ತಲೆ ಒಂಜಿ ಬಾಳೆಗೆ ಜನ್ಮ ಕೊರ್ನಂಜನ ಘಟನೆ. ಸೊ ಇತ್ತಾಗ್ಲು ತುಲೆ ಸಿಕ್ಕಾಪಟ್ಟೆ ಫೈಟ್ ಮಂತೊಂದುಲ್ಲೇರು ಪಂಡ ಆನಡಾಗ್ಲೆ ಪಂಡೊಂದುಲ್ಲೇರು ಆನನ ಪೊನ್ನನ ಮದ್ಮೆ ಅವಡು ಅಂಚೆ ಆಣ್ ಮದ್ಮೆರ ನಿರಾಕರಣೆ ಪೂರ ಮಲ್ಪುಣಂಚಿನ ವಿಷಯಗಳು ಪೂರ ನಮ್ಮ ತೂವೊಂದು ಉಪ್ಪುವ ಮುಖೈನ ನಿಜಾಂಶ ನಮಗೂ ಅದು ಗೊತ್ತುಜಿ ಪಂಡ ನಮ್ಮ ನ್ಯೂಸ್ ತೂಯಿನವು ಮಾತ್ರ ಈ ವಿಷಯ ಬರಿಯರ ಕಾರಣ ಯಾನೊಂಜಿ ಎನ್ನೊಂಜಿ ಅಭಿಪ್ರಾಯ ಪಂಡ ಎನ್ನ ಒರಿಯನವೇ ಬೇತೇನಳತ್ತು ಮೈನದ ಕಾರಣ ಉಂಡ ಇಲ್ಲಳದಾಗ್ಲಿ. ಸೊ ಇಲ್ಲಳದಾಗ್ಲಿ ದೆಕ್ ದಾಯ ಕಾರಣ ಆಪಿರಂದು ಪಂಡ ತುಲೆ ನಮ್ಮನ ಜೋಕ್ಲು ಪಂಡ ಎಂಕ್ಲ ಪೂರ ಎಲ್ಲಿ ಉಪ್ಪುನಾಗ ಎಂಕ್ಲನ ಪೊಪ್ಪ ಒಂಜಿ ಎನ್ಕ್ವೈರಿ ಮಲ್ತೊಂದುತ್ತೇರಿ ಬಿ ಓಡೆ ಪೋಪೆ ಬಿ ದಾಯ್ತ ಮಲ್ಪುಬೆ ಹತ್ತನಂಡ ಒಂಜಿ ವೇಳೆ ದಾಯ್ತಾನಲ್ಲ ಒಂಜಿ ಆಳ್ ಕೆಲಸ ಮಲ್ತೇನ ಅದು ಜೋರು ಮಲ್ತೊಂತ ನೇರ ಹೊಂದುತ್ತೇರಿ. ಕೆಲವೊಂಜಿ ತೀಕಡೆಂಚಂದ ಪ್ರತಿ ಒಂಜಿ ಜೋಕ್ಲೆಗ್ಲ ಸಲಿಗೆ ಜಾಸ್ತಿ ಪುಣು ಪಂಡ ಅಕ್ಲನ ಒವ್ವೇ ಒಂಜಿ ಚಲನವಲನ ಅತನಾಗ್ಲಿ ಮಲ್ಪಣಂಚಿನ ಕಾರ್ಯನು ಏಲ್ಲ ಕೇನುನಾಗ್ಲು ಪೂಜೆರು ಇವನಾಗ್ಲ ಅಣ್ಣೆ ಅತನ ಮೆಗಿ ಅತನ ಪರ್ದಿ ಅತನ ಏರಾಳ ಕೇನುನಾಗ್ಲೇ ಪೂಜೆರು ಅಗ್ಲವೇ ಖುಷಿ ಪ್ರಕಾರ ಅದು ನಡ್ತೊಂದು ಪೇರು ಅಪ್ಪಗ ದಾನೆ ಪಡ್ಪಂಡ ನಿಗ್ಲು ತುಲೆ ನಿಗ್ಲನ ಇಲ್ಲಲ್ಲ ಏರಾಳ ಸಾಳೆಗೊಪ್ಪನ ಜೋಕ್ಲ ಅತನ ಕಾಲೇಜ್ ಓಪನ್ ಆಗ್ಲಿ ಬರು ಉತ್ತೇರ್ನ ಕೆಲವುದಾಗ್ಲು ತುಲೆ ಸಿಕ್ಕಾಪಟ್ಟೆ ಹುಷಾರು ಉಪ್ಪೇರು ಆಗ್ಲಿ ಆ ಒಂಜಿ ಪ್ರಶ್ನೆಗೆ ಒಪ್ಪಿರು ಆಂಡ ಕೆಲವುದಾಗ್ಲು ತುಲೆ ಸಿಕ್ಕಾಪಟ್ಟೆ ಈ ಮೊಬೈಲ್ ಮುಖ ಇಂಚಿನ ಲವ್ ಗಿಬಿಟ್ಟು ಪೂರ ಸಿಕ್ಕಾಪಟ್ಟೆ ಎಸ್ಪರ್ಟ್ ಉಪ್ಪೇರು ಪಂಡ ಅಗ್ಲು ಎದ್ದಿರಡು ಮಾತ್ರ ಸಿಕ್ಕಾಪಟ್ಟೆ ಒಂಜಿ ನಟನೆ ಮನ್ಪೇರು ಪಂಡ ಯಾನು ಸಿಕ್ಕಾಪಟ್ಟೆ ಎಡ್ಡೆಂದಿನ ಏನು ಹುಷಾರುಳ್ಳೆ ಅಂಚೆ ಅಂಚಂದು ಪಂಡ ಅಗ್ಲನ ಈ ಮೊಬೈಲ್ದ ಈ ಒಂಜಿ ಮೊಬೈಲ್ ಪಾತೊಂದು ಉಂಡತ ಉತ್ತನೆಡ್ ಪೂರ ಚಾಟ್ ಮಲ್ತೊಂದು ಉಪ್ಪೇರಾಗ್ಲಿ ಪಂಡ ಚಾಟ್ ಮನ್ಪುಣವಲ ಬುಕ್ಕ ಪಾತೆರ್ನೊಲ ಅಗ್ಲೆ ಇಂದುವೇ ಬೇಳೆ ದಯನ್ ಪಂಡ ಇಲ್ಲಲು ಏರ್ಲ ಕೇನುನಾಗ್ಲಿ ಇಜ್ಜೇರು ಕೇನ್ನ ಕಾಸು ಕೊರ್ಪೇರು ಅಗ್ಲೆ ಬೋಡಪ್ಪನೊಂಜಿನ ವ್ಯವಸ್ಥೆ ಮಲ್ಪೇರು ಪ್ರತಿ ಒಂಜಿಲ ಕೊರ್ಪೇರು ಆಂಡ ಅಗ್ಲಿನ ಈ ಒಂಜಿ ಕೆಲಸನ ಪೂರ ಏರ್ಲ ಕೇನುಜೇರು ದಯ ಕೇನುಜೇರು ತೊಂಡ ಆತ್ತಲ ಒಂಜಿ ನಮ್ಮ ವಿಶ್ವಾಸಲ ಬುಕ್ಕ ನಮಕು ಕೊಂಡಾಡಲ್ಲ ದೆಟ್ಟೆ ತುಲೆ ನಮ್ಮನ ಅರ್ಧಗರ್ಧ ಜೋಕ್ನ ಲೈಫ್ ಆಲಾಪಣೆ ದೆಟ್ಟೆ ನಮಕ್ ಚೂರು ಬುದ್ಧಿ ತೇರಿನಾಗ್ಲ ದಾಯ್ತ ಮಲ್ಪಡೋದು ಪಂಡ ಪ್ರತಿ ಒಂಜಿ ಎಲ್ಲ ಒಂಜಿ ಕಂಟ್ರೋಲದಿರೋಡು ಅಂಚಂಡ ಮಾತ್ರ ತುಲೆ ಅಗ್ಲು ಎಡ್ಡೆ ಈ ಒಂಜಿ ರೀತಿ ಆಯರ ಕಾರಣ ಇಜ್ಜಿ ತುಲೈತೆ ಆ ಪೊನ್ನನ ಭವಿಷ್ಯದಾನಾಡು ಫುಲ್ ಪೋಂಡು ಆನ ಭವಿಷ್ಯದಾನಾಡು ಫುಲ್ ಪೋಂಡು ಪಂಡ ಎಲ್ಲೆಲ್ಲೇ ಹುಡುಗನಾಗ್ಲಿ ಪೊಣ್ಣು ತುಲೆ ಮದ್ಮೆಗೆ ದುಂಬೇ ಪ್ರೆಗ್ನೆಂಟ್ ಆದ ಬಾಲೆನು ಜನ್ಮ ಕೊರಿಯಲು ಆಣು ತುಲೆ ಮದ್ಮೆ ಅಪ್ಪನಾಗ ದುಂಬೆ ಆಯಲೊಂಜಿ ಬಾಳೆದ ಅಮ್ಮೆ ಆಯೆ ಪಂಡ ಆತ ಇಲ್ಲೇ ಪ್ರಾಯಡಿ. ಸೊ ಇತ್ತೆ ಬುಕ್ಕದಾಯ್ತ ಮಂತ್ರುಂಡ ಇತ್ತ ಏನು ಮದ್ಮೆ ಆಯರನೇ ನಿರಾಕರಣೆ ಮನ್ಪೇರು ದೆಕ್ಕ ಪುರ ಕಾರಣ ಏರಂದು ಪಂಡ ಎನ್ನ ಅಭಿಪ್ರಾಯಡು ಮೈನಾದ ಅಪ್ಪೆ ಅಮ್ಮೆನೆ ದಯ ಪಂಡ ಒವ್ವೆ ಒಂಜಿ
ಜೋಕ್ಲಿನದಾಯ್ತು ಮಲ್ಪಡೋದಂಡ ಕಂಟ್ರೋಲ್ಡು ದಿಟ್ಟು ನಾವು ಇಂಪಾರ್ಟೆಂಟ್ ಆಗ್ಬಿಡೋದು ಏನು ಪನ್ಪಂಡ ಪ್ರತಿ ಒಂಜಿ ಇಲ್ಲ ಕೊರ್ಲೆ ಆತನ ಮಲ್ಪಳೆ ಅಂಡ ಅಗ್ಲಿನ ಚೂರು ಅಲ್ಲ ನಮ್ಮಂಜಿ ಎನ್ಕ್ವೈರಿ ಮಲ್ತೊಂದು ಉತ್ತಂಡ ಇಂಚಿನ ಪುರ ಸಮಸ್ಯೆ ಬರಿಯರ ಕಾರಣ ದಯಪಂಡ ಇಂಕ್ಲೆ ಪುರ ಎಲ್ಲಿ ಉಪ್ಪನಾಗ ಪುಳೆ ಇಂಕ್ಲೆ ಪಂಡ ಸಿಕ್ಕಾಪಡೆ ಬಡತನ ಹೊತ್ತನ ಬಡತನ ಅಂದ್ ಪಂಡ ಒಂಜಿ ಶರ್ಟ್ ಆಡು ಆತನ ಒಂಜಿ ಕುಳ್ಳಿರ ಇಲ್ಲ ಆಡು ಇಂಚಿನ ಒಂಜಿ ವ್ಯವಸ್ಥೆನೇ ಇಜ್ಜಂಡೆ ಸೊ ಇಂತೇನು ಪೂರ ಇಂಚ ಪೂರ ನಮಕು ಲೈಫ್ಡು ಬಡತನ ಕಷ್ಟ ಪೂರ ಉತ್ತನ ಉಂಡತ ಇಂಚಿನ ಇಂಚಿನ ಇಕ್ಕಿ ಪೂರ ಪೋಯರ್ನೇ ಚಾನ್ಸ್ ಉಚ್ಚಿ ಪಂಡ ಆಗ್ಲಿ ಆತ್ ಕರೆಕ್ಟ್ ಉಪ್ಪೇರು ಬೊಕ್ಕ ಇಂಚಂದ ಪಂಡ ಆಗ್ಲೇ ಪೂರ ಇಂಚಂಡ ಸಿಕ್ಕಾಪಟ್ಟೆ ಈ ಕಾಸು ತಿಕ್ಕೊಂಡು ಬೊಕ್ಕ ಸೌಕರ್ಯ ಉಂಡು ಅಂಚನಾಗ ಪೂರ ಇಂಚಂದ ಈ ಇಂಚಿನ ಪೂರ ಲವ್ಕ ಗೀವ್ಕ ಪೂರ ಪೋದುಂಡತ ಅಪ್ಪೆಮ್ಮನ ಮರ್ಯಾದಿನೇ ದೆತ್ತುಡ್ಪೇರು ಅಕ್ಕೆ ಏನಂಜಿ ಪನ್ಪುಣ ಇಂಚಂದ ನಮ್ಮ ಜೋಕ್ಲಿನ ಉಂಡತ ನಮ್ಮ ಕಂಟ್ರೋಲ್ಡ್ ದಿಡಿಯನ್ ಉಂಡತ ಇಂಚಿನ ಪೂರ ಅನಾಚಾರದ ಕೆಲಸಗಳು ಆ ಒಂದೇ ಅವು ಏರಣ್ಲಾತೆ ಇಲ್ಲ ಅಕ್ಕೆ ಅಣ್ಲ ಮೆಗ್ಗಿ ಅಣ್ಲಾತೆ ಮೆಗ್ದಿ ಅಣ್ಲಾತೆ ಅದನ್ನು ಜೋಕ್ಲು ಅಣ್ಲಾತೆ ಪಂಡ ಏರು ಪೂರ ಇಲ್ಲಳೆ ಸೀನಿಯರ್ ಪರ್ಸನ್ ಉಳ್ಳೇರ ಅಗ್ಲಿಂದೇನು ಪೂರ ಒಂದು ಸರ್ತಿ ತೂದು ಎನ್ಕ್ವೈರಿ ಮಂತ್ ಅಗ್ಲೇ ಬೋಡ ಅಪ್ಪನ ಉಪದೇಶ ಕೊರಿಯರ್ನ ಖಂಡಿತವಾದಲ ಇಂಚಿನ ಪೂರ ಈ ಕೆಟ್ಟ ಘಟನೆಗಳು ಆಪಣತ ಐದು ಪೂರ ನಮಗೂ ಬಚಾವಳಿ ಓಕೆನಾ ಬಾಯ್